ಖಾಲಿ ಕಂಬಳನು ಜನಪದ ಕ್ರೀಡೆನೇ ಅತ್ತ ಅಂದೆ ಅವೇನು ಎಂಗ್ಲ ರಾಷ್ಟ್ರೀಯ ಚೈನಿಕ್ ವ್ಯವಸ್ಥೆಗಳ ಅವೇನು ಆ ವ್ಯವಸ್ಥೆಗೆ ಬದಲು ಮಲ್ತಂದಿಲ್ಲ ಅವೇನು ಟೆಂಪರರಿ ದ್ವಾರಗಳ ಕ್ಯಾಪ್ಟನ್ ಎಂ.ಇ. ಪ್ರಾಂಜಲ್ ಬಂದು ಎಂಗ್ಲ ನಾಮಕರಣ ಮಲ್ತಾವೆ ಬರ್ಪಿ ವರ್ಷ ಎಂಗ್ಲ ಅವೇನು ಪರ್ಮನೆಂಟ್ ಸ್ಟ್ರಕ್ಚರ್ಡ್ ಶಾಶ್ವತ ನಿರ್ಮಾಣಡು ಅವನು ಎಂ.ಇ. ಪ್ರಾಂಜಲ್ ಪನ್ಪಿರ ಒಂಜಿ ಮಹದ್ವಾರ ಬಂದ ಲೋಕಾರ್ಪಣೆ ಮಲ್ತಂದಿಲ್ಲ ಈ 21ನೇ ವರ್ಷದ ಕೋಟಿ ಚೆನ್ನೈ ಜೋಡುಕೆರೆ ಕಂಬಳ ಎಂಗ್ಲ ಮೂಡುಬಿದ್ರಿದ ಶ್ರೀ ರಾಣಿ ಅಬ್ಬಕ್ಕ ಸಂಸ್ಕೃತಿ ಗ್ರಾಮಡು ಇಲ್ಲಿ ನಡತೊಂದುಂಡು ಬಹುಶಃ ಒಂಜಿ 25 ವರ್ಷದ ಕಂಬಳಡು ಮೂಲ ಪದ್ಧತಿ ಇಂಚ ಪಂಡಂದಂಡ ಒಂದೊಂಜಿ ಸರಕಾರಿ ಜಾಗ ನಡಪುನಂಚಿನ ಕಂಬಳ ಏರು ಈ ಕ್ಷೇತ್ರದ ಶಾಸಕರಾಪೇರ ಅಕ್ಕಲು ಈ ಕಂಬಳದ ಅಧ್ಯಕ್ಷರಾಪೇರ ಸುರುದಿಂಚ ಒಂಜಿ ಮಲ್ದಿನಂಚಿನ ಒಂಜಿ ನಿಯಮ ಅಂಚ ಏನಿರ್ದವರ ಈ ಕಂಬಳ ಶ್ರೀ ಕೆ ಅಭಯಚಂದ್ರ ಜೈನ್ ಮೆರೆಡ್ದು ಶುರುವಾಯಿನ ಕಂಬಳ 15 ವರ್ಷ 6ನೇ ಅಧ್ಯಕ್ಷತೆ ನಡತದೆ 5 ಬೊಕ್ಕ ಭಾರತೀಯ ಜನತಾ ಪಾರ್ಟಿದು ಪ್ರತಿನಿಧಿ ಸಾಯಿನಂಚಿನ ಶ್ರೀ ಉಮನಾಥ್ ಕೋಟ್ಯನ್ ಮೇರು ಶಾಸಕರಾಯಿನ ಬೊಕ್ಕ ಈ 15ನೇ ವರ್ಷದ ಬೊಕ್ಕ 14ನೇ ವರ್ಷಗೂ ಈ ಕಂಬಳನು ಶ್ರೀ ಉಮನಾಥ್ ಕೋಟ್ಯನ್ ಮೇರ ಅಧ್ಯಕ್ಷತೆ ಮಾತನ ಎಂಕಲ ಕಾರ್ಯಕರ್ತ ಬಂಧುಲು ಅಂಚನೆ ಎಂಕಲ ಹಿರಿಯರಾಯಿನ ಶ್ರೀ ಭಾಸ್ಕರ್ ಕೋಟ್ಯನ್ರಿ ಅಂಚನೆ ಕುಡಂಜಿ ಹಿರಿಯರಾಯಿನ ಕಡಂಬೇರಿ ಭಾಸ್ಕರ್ ಕೋಟ್ಯನ್ರಿ ಪ್ರಧಾನ ಕಾರ್ಯದರ್ಶಿಲು ಅಂಚನೆ ಕೋಶಾಧಿಕಾರುಲು ಕಡಂಬೇರಿ ಪ್ರಧಾನ ಕಾರ್ಯ ಅಂಚ ಶುರುವಾಯಿನ ಕಂಬಳ ಇನ್ನು ಎಂಕಲ ಉಮನಾಥ್ ಕೋಟ್ಯನ್ರ ಅಧ್ಯಕ್ಷತೆ ಒಂದು ಆಜಿನ ಕಂಬಳ ಬಹುಶಃ ಕಂಬಳ ಖಾಲಿ ಕಂಬಳಗೆ ಸೀಮಿತ ಆದುಪರಬಲ್ಲಿ ಜನಪದ ಕ್ರೀಡೆದೊಟ್ಟಿಗೆ ಒಂದು ಅಭಿವೃದ್ಧಿ ಲಾವಡನ್ನು ಪನ್ಪಿನ ನಿಟ್ಟಿದೆ ಈ ರಾಣಿ ಹಬ್ಬಕ್ಕ ಸಂಸ್ಕೃತಿ ಗ್ರಾಮ ಸುಮಾರು ಒಂಜಿ 10 ಎಕರೆ ಜಾಗ ಉಂಟು ಆ 10 ಎಕರೆ ಜಾಗಡು ಆ ಕಂಬಳದ ಒಟ್ಟಿಗೆ ಪ್ರಕೃತಿಗಳ ಒಂಜಿ ಅಭಿವೃದ್ಧಿ ಆವಡು ಪನ್ಪಿನ ನಿಟ್ಟಿಡೆ ಸುಮಾರು ಒಂಜಿ 5 ಎಕರೆ ಜಾಗನ ನಮ್ಮ ಸಮತಟ್ಟು ಮಲ್ತದೆ ಅರಣ್ಯ ಇಲಾಖೆದ ಸಹಕಾರಡು ಎಂಕಲು ಈ ನಿಸರ್ಗಧಾಮ ಹಿಡಿದವರ ಮಸ್ತ್ ಪಕ್ಷಿಲು ವಲಸೆ ಬರ್ಪೇಡೆಗೆ ಅಂಚ ಹಿಡಿದವರ ಆ ಪಕ್ಷಿಗಳಿಗೋಸ್ಕರ ಎಂಕುಲು ವಿವಿಧ ನಮೂನೆದ ಹಣ್ಣು ಹಂಪಳು ಬೆಳೆಸುವ ಗಿಡಗಳೇನು ನಡ್ತದೆ ಇನ್ನೊಂದು 3 ವರ್ಷ ಅಂಡೆ ಅದು ಸಾಧಾರಣ ಈಗ ಹಣ್ಣು ಕೊರ್ಪಿನ ಅಂಚಿನ ಒಂಜಿ ನೆಕ್ ಬೈತನಿದೆ ಹಣ್ಣು ಕೊರ್ಪಿನ ಅಂಚಿನ ಒಂಜಿ ವ್ಯವಸ್ಥೆಗೆ ಬೈತನೆ ಅಂಚದ ಪ್ರಕೃತಿ ಅಭಿವೃದ್ಧಿ ಮಲ್ಪಡು ಬಂದ ನಿಟ್ಟಡೆ ಬೊಕ್ಕ ಇರ್ಲೆಗ್ಲ ಈ ಮರಗಿಡ ನಡ್ಡಂದಂಡ ಈ ತಂಪಾದ ವಾತಾವರಣ ಲೈಕ್ಲಿಗೆ ಭಾರಿ ಪೂರಕವಾದಿಪ್ಪುಂಡು ಆ ದೃಷ್ಟಿಡು ಅವು ಒಂದು ಯಶಸ್ವಿ ಆದಿ ಬಲ್ತದೆ ಬೊಕ್ಕ ಇನ್ನು ಎರುಕಟ್ಟರೆಗ್ಲ ಭಾರಿ ಒಂಜಿ ಸಂಪದ ಜಾಗ ನಮ್ಮ ಅಭಿವೃದ್ಧಿ ಮಲ್ದ ಅಂಚನೆ ಮಗತನ ವರ್ಷ ನಮ್ಮ ಒಂದು ರಾಣಿ ಹಬ್ಬಕ್ಕ ಸಂಸ್ಕೃತಿ ಗ್ರಾಮ ಹಿಡಿದವರ ಸ್ವಾತಂತ್ರ್ಯ ಹೋರಾಟಗಾರರ ಹಿಡಿದವರು ಆರು ಮೂಡುಬಿದ್ದ ಮನ್ನಿ ನಮ್ಮ ಮಗಲಾರು ಅಂಚ ಹಿಡಿದವರು ಆರೊಂದು ಪುತ್ತಲಿ ನಿರ್ಮಾಣ ಆರೊಂದು ಮೂರ್ತಿ ನಿರ್ಮಾಣ ಮನ್ಪಡು ಬಂದ್ಬಿಟ್ರೆ ಸುಮಾರು ಒಂದು 8 ಲಕ್ಷ ರೂಪಾಯಿದ ವೆಚ್ಚೋಡು 2017 ಲಕ್ಷ ಎಂಕ್ಲು ಪುತ್ತಲಿ ನಿರ್ಮಾಣ ಮಲ್ತ ಅಂಚ ಹಿಡಿದವರು ಎಂಕ್ಲ ಅಧ್ಯಕ್ಷರನ್ನ ಶಾಸಕರನ್ನ ಕಲ್ಪನೆ ದಾದ ಬಂದಂಡ ಪ್ರತಿ ಒಂಜಿ ವರ್ಷ ಒವ್ವಲ್ಲೊಂಜಿ ನೂತನ ಅಭಿವೃದ್ಧಿ ಕಾರ್ಯಕ್ರಮ ಆವಡೊಂದು ಪಂಪಿನಾಗ ದುಂಬು ಕಂಬಳ ಇಂಚ ಅಂದ್ಕೆಂಡಂದ ಒಂಜಿ ಗುತ್ತದ ಇಲ್ಲದೆ ಎದುರು ಕರೆ ಬಲ್ತದೆ ಆ ಗುತ್ತದ ಇಲ್ಲದೆ ಕಂಬಳನ್ನು ವೀಕ್ಷಣೆ ಮಲ್ಪ ಅಂಚಿನ ಸಂಪ್ರದಾಯ ಅಂಚಿನ ಒಂಜಿ ಸಂಪ್ರದಾಯ ಎಂಕ್ಲ ಮೂಡುಬಿದ್ರಿಡ್ ಆವಡೊಂದು ಪಂಪಿನ ನಿಟ್ಟಿಡು MRPL CSR ಫಂಡದ ಸಹಕಾರಡು ಸುಮಾರು 10 ಲಕ್ಷ ರೂಪಾಯಿದ ವೆಚ್ಚಡು ನಮ್ಮ ಒಂಜಿ ನೂತನವಾದ ಈ ಗುತ್ತದ ಇಲ್ಲ 10 ಲಕ್ಷ ಗುತ್ತದ ಇಲ್ಲೇ ಸ್ಥಾಪನೆ ಮಲ್ತದ್ದು ನಮ್ಮ ಲೋಕಾರ್ಪಣೆ ಮಲ್ದ ಬಹುಶಃ ಇಡೀ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡು ಈತು ಒಂಜಿ ಪೊರ್ಲದ ಒಂಜಿ ಸಭಾಭವನ ಒಂದು ಓವುಲೈಚ್ ನಂಬರ್ ಅಂಚ ಅಡೆಗೆ ಉಂತಂದೆ ನನದ ತುಂಬದ ವರ್ಷಡ್ಲ ಅಭಿವೃದ್ಧಿ ಆಡೋದಿಂತ ಎಂಕ್ಲಿಗೆ ತಡೆಗೋಡದ ಒಂಜಿ ಅವಶ್ಯಕತೆ ಇತ್ತು ನಮ್ಮಲ್ಲಿ ಅಂಚ ಸರ್ತಿ ನಮ್ಮ ಮುಖ್ಯಮಂತ್ರಿ ನಿಧಿರ್ದು ಮುಖ್ಯಮಂತ್ರಿನ ಸಹಕಾರ ಹೊಡೆದು ಭಾರತೀಯ ಜನತಾ ಪಾರ್ಟಿದ ಮುಖ್ಯಮಂತ್ರಿ ಶ್ರೀ ಬೊಮ್ಮಾಯಿ ಮೇರ ಸಹಕಾರ ಹೊಡೆದು ನಮಗೆ 5 ಲಕ್ಷ ರೂಪಾಯಿದ ಅನುದಾನಡು ನಮ್ಮ ತನಗೋಡೆಲ್ಲ ಅಂಚಿನ ಒಂಜಿ ಬೃಹತ್ ಗಾತ್ರದ ಒಂಜಿ ಭಾರಿ ಒಂಜಿ ಪೂರ್ಣದ ಒಂಜಿ ಮಹದ್ವಾರ ನಮಗೆ ಅನುದಾನವಾದ ಕೊರಿಯರಿಡಿಗೆ ಬಹುಶಃ ಮುರಣಿ ಕೆಲಸ ಒಂದುಂಡವು ಅಣ್ಣ ಕೆಲಸ ಐತೆ ನನ್ನ ಮುಗಿಪಿನ ಸಂದರ್ಭ ಬಂದಾಗ ದ್ವಾರಗೊಂಜಿ ಪುದರ್ದಿ ಓಡೊಂದು ಬನ್ಪಿನ ಒಂಜಿ ವಿಚಾರ ಬಂದಾಗ ಮುರಣಿ ತಾನೆ ಭಾರತ ಮಾತೆಗೆ ಜೀವ ಕುರ್ನಿ ಅಂಚಿನ ಒಂದು ವೀರ ಸೇನಾನಿ ಕ್ಯಾಪ್ಟನ್ ಎಂ.ಇ. ಪ್ರಾಂಜಲ್ ಮೇರ್ನ ಒಂಜಿ ಪುದರ್ನ ಒಂಜಿ ದೀಕ ಬನ್ಕ ಒಂಜಿ ಅಧ್ಯಕ್ಷರ ಒಂಜಿ ಅಭಿಪ್ರಾಯಗೂ ಮಾತ ಸಮಸ್ಯೆದ ಪ್ರತಿ ಒಂಜಿ ಸದಸ್ಯರ್ಲ ಹಿರಿಯರ್ಲ ಒಂಜಿ ಒಪ್ಪಿಗೆ ಕೊಡ್ತು ಇನ್ನು ಎಂಕ್ಲವೇನು ಟೆಂಪರರಿ ಬಟ್ ಪರ್ಮನೆಂಟ್ ಕೆಲಸ ಆವೊಂದುಂಡು ಟೆಂಪರರಿ ದ್ವಾರಗ್ಲ ಕ್ಯಾಪ್ಟನ್ ಎಂ.ಇ. ಪ್ರಾಂಜಲ್ ಬಂದು ಎಂಕ್ಲ ನಾಮಕರಣ ಮಲ್ತಾವೇನು ಬರ್ಪಿ ವರ್ಷ ಎಂಕ್ಲವೇನು ಪರ್ಮನೆಂಟ್ ಸ್ಟ್ರಕ್ಚರ್ಡ್ ಶಾಶ್ವತ ನಿರ್ಮಾಣಡು ಅವನು ಎಂ.ಇ. ಪ್ರಾಂಜಲ್ ಪನ್ಪಿರ ಒಂಜಿ ಮಹದ್ವಾರ ಬಂದ ಲೋಕಾರ್ಪಣೆ ಮಲ್ತಂದಲ್ಲ ಖಾಲಿ ಕಂಬಳನು ಜನಪದ ಕ್ರೀಡೆನೇ ಅತ್ತ ಅಂದೆ ಅವೇನು ಎಂಗ್ಲ ರಾಷ್ಟ್ರೀಯ ಚೈನಿಕ್ ವ್ಯವಸ್ಥೆಗಳ ಅವೇನು
ಆ ವ್ಯವಸ್ಥೆಗೆ ಏನು ಬದಲು ಮಲ್ತಂದಿಲ್ಲ ಅವಿನ ಮೂಲ ಅಂಚನೆ ಮೂಡುಬಿದ್ರೆ ಕಂಬಳ ಪಾಂಡಂದನ್ನ ಬಹುಶಃ ರಡ್ಡು ಉಭಯ ಜಿಲ್ಲೆ ನಡಪನಂಚಿನ ಕಂಬಳ ಇನ್ನೊಂದು ನಂಬರ್ 1 ಸ್ಥಾನ ಪಡೆ ಬುಗರ್ತೆ ಪಡ್ತೀನಿ ಅಂಚಿನ ಒಂದು ಕಂಬಳ ದೇಪಂಡ ವರ್ಷ ಗರಿಷ್ಠ ಎರುಕುಳು ಮೂಲ ಪಾಲ್ಪಡೆಪ ಬಹುಶಃ ಪೋಯಿ ವರ್ಷಲ 250 ಜೊತೆ ಇರುವಾದಿತ್ತ ಈ ಸರ್ತಿಲ 270 ಜೊತೆ ಇರುವಾತ ನಾವು ಆ್ಯಕ್ಚುಲಿ ರೆಕಾರ್ಡ್ ಅವ ಅವೇನು ಇರ್ಲೇನು ಆಂಡಲ ಆತ ಜೊತೆ ಆಂಡಲ ಪ್ರತಿ ಒಂದು ಸಂಘಟಕರನ್ನ ಅಂಚನೆ ಇರ್ಲೇನಕ್ಲ ಇವರು ಬುಡ್ಪಿನಕ್ಲ ಪೂರ ಸಹಕಾರ ಆಯ್ನಾತ್ ಶೀಘ್ರ ಆಯ್ನ ಕಂಬಳ ಮುಗಿಪಡು ಬಂದ್ಬಿಡ ಇಟ್ಟಡೆ ಇನ್ನು ಇಂಕಲು ಸುಮಾರು ಒಂದು 11 ಇರುತ್ತೆ ಬಿಡ್ತದೆ 2 ದಿನ ಕಂಬಳ ಮುಗಿಪ ಬಂದ್ಪಿನ ಅಂಚಿನ ಅಭಿಪ್ರಾಯ ಇಚ್ಛೆಡುಲ್ಲ.